ಹಾಯ್ ಫ್ರೆಂಡ್ಸ್, ಪಡುಮನೆ ಕುಕ್ಕಿಂಗ್ ಚಾನಲ್ಗೆ ಸ್ವಾಗತ. ಇನ್ನೊಂದು ಸ್ಪೆಷಲ್ ರೆಸಿಪಿ ಮಂತೊಂದುಲ್ಲ. ಅವು ದಾದ ಪಂಡ ಮಡ್ಡೆಯಲ್ಲಿ ಇರುತ್ತೆ ಗಟ್ಟಿ. ಅವು ದಾದೆಗೆ ಬೊಕ್ಕ ಇಟ್ಟು ದೋಸೆ ಎಲ್ಲ ಮನ್ಪರಾಪುಂಡು. ಅಂಚನೆ ಇದು ದಾದೆಗೆ ಸಲಾದ್ ಮನ್ಪಿರ್ಕೊಂಡ ಬೆರಿ ಬೇನೆಗೆ ಬೊಕ್ಕ ಸೊಂಟ ಬೇನೆಗೆ ಪೂರ ಎಡ್ಡೆ ಮರ್ದಿಗೆಂದು ಇದು ದುಂಬುದ ಕಾಲದಕ್ಕಲು ಮರ್ದಿಗಿಂಚ ಪೇಂಟೆಗೆ ಪೋಡುಂದು ಪೇಟೆಗೆ ಹೋದು ಡಾಕ್ಟ್ರ್ ನಡಿಬೋದು ಜೊತೆ ನೋಡೊಂದು ಇಜ್ಜನ್ಗೆ ಇಂಚ ಮಡ್ಡೆಲ್ಲಿರತ್ತ ಮರ್ದು ಮಂತದ್ದು ಆಯ್ತ ಗಟ್ಟಿ ಮಲ್ತದ್ದು ತಿಂಡ ಅವು ಮಾರಿ ಮಸ್ತ್ ಸಂಪಿಗೆ ದೇಹಕ್ಕೆ ಪೂರ ಈಟ್ ಬಾಡಿದಕ್ಲೆ ಪೂರ ಮಸ್ತ್ ಎಡ್ಡೆಗೆ ಅದಕ್ಕೋಸ್ಕರ ಏನಿತ್ತ ಆಯ್ತ ಗಟ್ಟಿ ಮಲ್ತದ್ದು ನಿಕ್ಲೆ ತೋಜ ಒಂದುಲ್ಲೆ ಬಲೆ ನಮ್ಮ ಹಿರೇನ್ ಪತ್ತಾರ್ರೆ ಪೋಯ್ ಏನ್ ಪನ್ನ ಹೀರೆಂದುವೆ ನೆಕ್ಕೆ ಮಡ್ಡಿಯಲ್ಲಿ ಹೀರೆ ಪನ್ಪುನ ತುಲೆ ಎಂಚೊಂಡು ನೆಕ್ಸ್ಟ್ ನಿಕ್ಲ ಮಲ್ಪಲೆ ನೆನ್ನ ನೀ ಪಂದು ಕೊರೊಂದುಲ್ಲೆ ಅಂಚನೆ ಇತ್ತನೇನು ನಮ್ಮ ಕೊಯ್ದು ಪತ್ತ ಪೊಯ್ ಫ್ರೆಂಡ್ಸ್ ಎಂದುವೆ ಮಡ್ಡಿಯಲ್ಲಿ ಹೀರೆ ಪಂಡದು ಯಾನಿಕ್ಲೆಗೆ ಕಡ್ಪನ ಅಂತ ನಂಚಿನ ಗಟ್ಟಿ ಮಲ್ತದ ಒಂದು ಮರ್ತಿಗೆ ಲಾಯ್ಕಂದು ಒಂದು ಸೊಂಟ ಬೇನೆಗೆ ಬೊಕ್ಕ ಬೆರಿ ಬೇನೆಗೆ ಪೂರ ಎಡ್ಡೆ ಮರ್ದು ನೆತ್ತ ನಮ್ಮ ಅಡ್ಡಿಯ ಮಂತದ್ದು ಇದು ಗಟ್ಟಿ ಮಲ್ತದ್ದು ಇದು ದೋಸೆ ಮಂತಂಡಲ್ಲ ಹಾಕೊಂಡು ನೆತ್ತ ಯಾನ್ ಮಾತ್ರ ದೋಸೆ ಮಂತಂದಲ್ಲ ಅಂಚೈತೆ ನೆನ್ನು ನಮ್ಮ ಸೋಕು ದೆಕ್ಕೊಂದು ಬರ್ತದೆ ನನ್ನ ನೆಟ್ಟು ಎಡ್ಡೆ ಇರೆ ಪೆಜ್ಜಿದು ನಮ್ಮ ಕಡೆ ಹೊಡ್ ನೆನ್ನು ಪಾಡ್ದು ಕಡೆ ಹೊಡ್ ನಮ್ಮ ಕಡೆದು ಬೊಕ್ಕ ದೋಸೆ ಮೇಯ್ತದ ಬಲೆ ಪೋಯಿ ನಮ್ಮ ಒಂಚೂರು ದೆಕ್ಕೊಂದಕ್ಕ ದೆಕ್ಕರೆ ಪೂರ ಪಾಡ್ದಾತಂಡು ನೆಟ್ಟು ಕೆಲವು ಪುರಿ ಇಪ್ಪುಂಡು ಅದಕ್ಕೋಸ್ಕರ ಏನು ಶೋಕ್ ಮಂತದ್ದು ಎಡ್ಡೆಡ್ಡೆ ಇರೇನು ಪೆಜ್ಜಿದೆಯನ್ನು ಇತ್ತೆ ದೆಕ್ಕರೆ ಪಾಡಿಯೆ ಅಂಚನೆ ಇತ್ತೆ ನಮ್ಮ ಇದು ಇಂಚೆನೆ ಪಾಡು ನತ್ತು ನಮ್ಮ ಕಡೆಯರನ್ನು ಇಂಚ ದೆತ್ತದು ನಮ್ಮ ಕಡೆಯರ ಪಾಡು ಮಾತಾಯಿರೆಲ್ಲ ಇಂಚೆನೆ ದೆಪ್ಪುಡು ಇದನ್ನ ಕಡೆನಾಗ ನಾರು ತಿಕ್ಕೊಂಡು ಅದಕ್ಕೋಸ್ಕರ ಮಡ್ಡೆಯಲ್ಲಿ ಇರತ್ತ ದೋಸೆ ಮನ್ಪರೆ ಯಾನು ಬೆಳಂತಾರಿ ಬೊಕ್ಕ ಉರ್ದು 1 ಗಂಟೆ ನೆನೆ ಎರೆದಿತ್ತು ನಂಚಿನ ಇತ್ತ ಕಡೆ ಒಂದುಲ್ಲ ಒಂದು ಒಂತೆ ಸಣ್ಣಾಯಿ ಬೊಕ್ಕ ಮಡ್ಡೆಯಲ್ಲಿ ಇರಪಾರ್ದು ಒಟ್ಟಿಗೆ ಕಡೆಪು ನಾವು ಇತ್ತ ರೀತಿ ಸಣ್ಣ ಆತನು ಇತ್ತ ನಮ್ಮ ಈ ಮಡ್ಡೆಯಲ್ಲಿ ಇರೇನು ಪಾಡ್ದನಿಕ್ ಪಾಡ್ದು ಕಡೆಕ ಅಂಚೆನೆ ರುಚಿಗೆ ತಕ್ಕ ಉಪ್ಪು ಇತ್ತ ನಮ್ಮನೇನು ಒಟ್ಟಿಗೆ ಕಡೆವು ಇದು ಜೀವಾಗ ಭಾರಿ ಎಡ್ಡೆಗೆ ಅಂಚನೆ ಎಂಕ್ಲ ಚಾನಲ್ಗೆ ಲೈಕ್ ಬೊಕ್ಕ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪು ನೀನು ಮರಪಚ್ಚಿ
ಫ್ರೆಂಡ್ಸ್ ಇತ್ತೆ ಬಂದ ಸಣ್ಣ ಜನ ಮಾಡಿ ಗೋವಿಂದ ಜೊತೆ ಪಾಡ್ದ ಈ ಥರ ಬಂದ ಸಣ್ಣ ಅವಳು ಇತ್ತೆ ಮಡ್ಡೆಲ್ಲ ಇರುತ್ತೆ ಬಂದ ರೆಡಿ ಅಂಡು ಕಡೆದು ಪೂರ ಕೊನತದನ್ನು ನೆಕ್ಕೊಂಚೂರು ಬಂದ ಗಟ್ಟಿತ್ತು ನಂಡು ಒಂಚೂರು ನೀರು ಪಾಡ್ದು ಇತ್ತು ಅದಕ್ಕೆ ಕೊನರುಡು ನಮ್ಮ ತೆಳುವಾದ ನಮ್ಮ ಕಾವಲಿಗೆ ಮೇಯ್ಪನಂಗೆ ಶೋಕ್ ಬರೋಡತ್ತೆ ಇದಕ್ಕೋಸ್ಕರ ಮತ್ತು ಮೈಪುಗ ದೋಸೆ ಮೇಯ್ಪ ರೆಡಿ ಮಾಡ್ತಿತ್ತೆ ಕಾವಲು ಬೆಚ್ಚಾಂಡು ಒಂಚೂರು ಎಣ್ಣೆ ಪೂಜೆಂದ ಲಾಯ್ಕ್ ಬರೋದು ತುಳಿ ದೋಸೆ ಮತ್ತು ನಮ್ಮ ಮನೆಗೆ ಮುಚ್ಚಾಳ ಮುಚ್ಚಿಗ ಇತ್ತ ದೋಸೆ ಕಾಯಿಂಡು ನೆನ್ನೆ ನಮ್ಮವರ ಉಲ್ಟ ಮಲ್ಪುಗ ಇತ್ತ ದೋಸೆ ಕಾಯಿಂಡು ತೆಪ್ಪುಗ ಎಂಚಾಂಡು ತುಲೆ ದೋಸೆ ಫ್ರೆಂಡ್ಸ್ ಮಡ್ಡೆಲ್ಲ ಇರುತ್ತೆ ದೋಸೆ ರೆಡಿ ಆಯ್ತಂಡು ಐಕ ಕಾಂಬಿನೇಷನ್ಗೋಸ್ಕರ ಯಾನು ನೆಯ್ದೆತ್ತಂದೆ ದಯಪಂಡ ಮಡ್ಡೆಲ್ಲ ಇರಲ್ಲ ಸಂಪಿಗೆ ಅಂಚನೆ ನೆಯ್ಲ ಸಂಪು ಐಕ ನೆಯ್ ತೊಟ್ಟಿಗೆ ನೆನ್ನೆ ತಿನ್ನೋಡಿಗೆ ಅಂಚ ಹಿರಿಯಕ್ಕಳು ಪನೊಂತೇರು ಅಂಚ ಎಂಕ್ಲ ಮಲ್ತದು ನಿಕ್ಲೆಗ್ಲ ಪನೊಂದುಲ್ಲ ಅಂಚನೆ ಎಂಕ್ಲ ಚಾನಲ್ಗೆ ಲೈಕ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ ಓಕೆ ಫ್ರೆಂಡ್ಸ್ ಯಾನಿತ್ತು ಒಂಚೂರು ಟೇಸ್ಟ್ ತುಪ್ಪ ಎಂಚಾತ ನಂದು ಸೂಪರ್ ಆತನ್ ಫ್ರೆಂಡ್ಸ್ ದೋಸೆ ಅಂಚೆ ನಿಕ್ಲ ಮಲ್ಪಲೆ ಟ್ರೈ ಮಲ್ತದೆ ಎಂಗ್ಲೆ ಕಮೆಂಟ್ ಮೂಲಕ ಪನ್ಲೆ ಓಕೆ ಫ್ರೆಂಡ್ಸ್ ನಾನು ನೆಕ್ಸ್ಟ್ ವಿಡಿಯೋ ಭೇಟಿ ಅಕ್ಕ ಬಾಯ್.